ಮಾತೆರೆಗ್ಲ ಭಾನುಮತಿ ಶೆಟ್ಟಿನ ನಮಸ್ಕಾರ. ಸೊಲ್ಮೆಲು. ಯಾನ್ ಕೋಡೆ ಬಯ್ಯಗ್ ಪೋದು ಉಂದು ಮೀನ್ ಪತ್ತೊಂದು ಬತ್ತೆ. ಯಾನ್ ಎನ್ನೆ ನಿಕಲೆಗಿನಿ ಮುಲ್ಪ ಎಂಚಿನ ಪೂರ ತಿಕ್ಕುಡು ತೋಜಾವೆ. ಉಂದು ತೂಲೆ ಮಲ್ಲ ಬೂತಾಯಿ ಮಲ್ಲ ಒಂತೆ ಒಂತೆ ಇತ್ತೀನಿ ಅಂಚ. ಉಂದು ಎಲ್ಯ ಬೂತಾಯಿ ತೂಲೆ, ಉಂದು ಎಲ್ಯ ಒಂತೆ ಮಲ್ಲ ಒಂತೆ ಎಲ್ಯ ಪತ್ತೊಂಬೈದೆ. ಉಂದು ತೂಲೆ ಅಡೆ ಮೀನು ಎಮೆರ್ ಉಂದೆ ಕಲ್ಲೂರು ಬಂಡೆ ಅಂಡ. ಉಂದು ಅಡೆ ಮೀನು ಅಂಡ. ಉಂದು ತೂಲೆ ಬಂಗುಡೆ ಮುತ್ತ ಪನ್ಪೆರ್, ಮಕ್ರೇಲೆ ಪಂಡು. ಅಂಡ ಮಸ್ತ್ ಮಲ್ಲ ತಿಕ್ಕುಂಡು. ಉಂದು ಎಲ್ಲೆಲ್ಲ ತಿಕ್ಕುಂಡು, ಅಂಡ ಕೋಡೆ ಇಲ್ಲಿ ಇತ್ತುಜಿ. ತೂಲೆ, ಉಂದು ಬಂಗುಡೆ. ಎಂಕುಲು ಅವಿನೇನು ಬಂಗುಡೆದ ಲೆಕ್ಕನೆ ಮಲ್ಪುನು. ತೂಲೆ, ಪಜ್ಜಿ ಪಜ್ಜಿ ಮಲ್ಪುಗ. ಬೊಕ್ಕ ಬೊಕ್ಕ ಉಂದು ತೂಲೆ ಕಲ್ಲೂರು. ಒಂದು ಯಾನ್ ಮೀನ್ದ ಅಂಗಡಿದಲ ಒಂಜಿ ವೀಡಿಯೋಗೆ ಇದೆ, ಅವೆಲ್ಲ ತೋಜಪ್ಪ ನಿಕಲೆಗ್. ಉಂದು ತೂಲೆ ಕಲ್ಲೂರು. ಎನ್ನ ಮಾಮಿ ಬತ್ತುಪ್ಪುನಗ ಎಂಕ್ ಪೂರ ಪಂತೆರ್, ಉಂದು ಅವು ಉಂದು ಉಂದು ಪಂದ್. ಅಂಚ ಎಂಕೊಂತೆ ಗುರ್ತ ಅಂಚ. ಬೊಕ ಯಾನ್ ಮರಾಣಿಡ್ದಿಂಚಿ ಮಸ್ತ್ ದಿನ ಆಂಡ್ ಯಾನ್ ಮರುವಾಯಿ ಬೋಡು ಪಂಡುದು. ಮರಣಿ ಪುಂಡಿ ಮಲ್ತೆ, ಪುಂಡಿಗ್ ಮರುವಾಯಿ ಮಲ್ಪುಗ ಪಂದು. ತೂಲೆ, ಉಂದು ಮರುವಾಯಿ ಮುಲ್ಪ. ಬೊಕ್ಕೊಂಜಿ ತಿಕ್ಕುಂಡು, ಅವು ಕಪ್ಪುದ ಉಂದು ಕಕ್ಕೆ ಮರುವಾಯಿ. ಅವು ಎಂಕ್ ಆತ್ ಎಡ್ಡೆ ಅತ್ತು. ಯಾನ್ ಮರಣಿಡ್ದಿಂಚಿ ಉಂದೇನೇ ನಾಡೊಂದಿತ್ತೆ. ಉಂದು ಎಡ್ದುಲ ನಮ್ಮ ಊರುಡು ತಿಕ್ಕುಂಡತ್ತೆ. ಅವು ತಿಕ್ಕುಂಡು, ಆಂಡ ಈ ಸರ್ತಿ ಬೈದಿಜಿ. ಅಂಚ ಯಾನ್ ಎನ್ನೆ ನಿಕಲೆಗ್ ಪೂರ ಒಂಜಿ ಮೀನುದ ಉಂದು ತೋಜಾಗ ಪಂದ್. ಉಂದು ತೂಲೆ, ಯಾನ್ ಕೋಡೆ ಉಂದೆಕ್ ಮೀನುದ ಅಂಗಡಿಗ್ ಪೋತಿನಿ. ಮುಲ್ಪ ತೂಲೆ, ಏತ್ ಮಾತ ಮೀನುಲು ಉಂಡು. ಉಂದು ಪೂರ ಉಂದು ಉಂದೆತ ತುಂಡು ಮಲ್ತುದು. ತೂಲೆ, ನರ್ತೆ ಉಂದು. ಬೊಕ ಅವು ಕಕ್ಕೆ ಮರುವಾಯಿ, ಅವು ಚ್ವಾಡಿ, ಬೊಕ ಅವು ತುನ ಮಲ್ಲ ಮೀನ್ದ. ಉಂದು ಬಂಡಾಸ್, ಕಲಮಾರಿಸ್. ಉಂದು ಎಟ್ಟಿ ಗೊತ್ತುಂಡ ನಿಕಲೆಗ್? ಮಲ್ಲ ಲಾಯ್ಕ್ ಇತ್ತುಂಡು ಕೆಂಪು ಎಟ್ಟಿ. ಉಂದು ಬಂಡಾಸ್. ಉಂದು ಪಯ್ಯೆ, ಕಕ್ಕೆ ಮರುವಾಯಿ ಮರುವಾಯಿ. ಬೊಕ್ಕ ತೂಲೆ, ಮುಲ್ಪ ಅಂಚಿಡ್ಲ ಇಂಚಿಡ್ಲ ಎಟ್ಟಿ ದೀತೆರ್. ಉಂದು ಕೆಂಪು ಮೀನ್. ಉಂದೊಂಜಿ ಬ್ಲೂ ಪಂಡ ಪಂಡ ನೀಲಿ ಮೀನ್ ಪನ್ಪೆರ್, ಮದ್ಮಲ್ ಮೀನಾ ಪಂದ್. ಬೊಕ್ಕ ಉಂದು ಫೊರೆಲ್ಲೆ ಪಂದ್, ಉಂದು ಉಂದೆತ ತುದೆತ ಮೀನ್. ಉಂದು ಮಲ್ಲ ಪಯ್ಯೆ. ಉಂದು ಕಲ್ಲೂರು ಕಲ್ಲೂರು. ಉಂದು ಬಂಗುಡೆ. ತೂಲೆ, ಉಂದು ರಡ್ಡೆ ಉಪ್ಪುನು, ಯಾನೆ ಪತ್ತೊಂದು ಪೋಪೆ. ಬೊಕ್ಕ ಉಂದುಲ ಪಂಡ ಎಂಕ್ ಕನಪ. ಎಂಕುಲು ಕೆಲವು ಸರ್ತಿ ಮಲ್ಪುವ ಕೆಲವು ಮೀನು ಎಂಕ್. ಅಂಚಿಡ್ದು ಒಂದು ಪಯ್ಯೆ ಉಂಡು. ಉಂದು ತೂಲೆ, ಬೂತಾಯಿ ಇತ್ತೆ ಒರಿಯುಂಡು. ಉಂದೆನ್ ಪೂರ ಪತ್ತೊಂದು ಪೋಪೆ. ಉಂದು ಮಲ್ಲ ಬೂತಾಯಿ. ಬೊಕ ಉಂದು ಅಡೆ ಮೀನು. ಬೊಕ ಉಂದು ಎಲ್ಯ ಬೂತಾಯಿ. ಪೊರ್ಲುಡು ನಿರ್ಮಲೊಡು ದೀತೆರ್ ಪೂರ. ನೆತ್ತ ಉಲಾಯಿ ಮಾಸ್ಕ್ ಪಾಡ್ದ್ ಬರೊಡು. ತೂಲೆ, ಯಾನ್ ಪಿದಾಡಿ ಇತ್ತೆ, ಪಿರ ಇಲ್ಲಗ್ ಪೋವೊಂದುಲ್ಲೆ. ಕತ್ತಲೆ ಆತುಂಡು. ಅಂಚಾದ್ ಮಿನಿ ಕೊನೊದು ಯಾನ್ ಫ್ರಿಡ್ಜ್ ಡ್ ದೀಪೆ. ನಿಕಲೆಗ್ ಎಲ್ಲೆ ತೋಜಾವೆ. ತೂಲೆ, ಉಂದು ಕೊಲೋನ್ದ ಅಲ್ಪ ಒಂಜಿ ಯಾನ್ ಇತ್ತೆ ಸಂಕಡ್ ಉಂದೆಟ್ ಟ್ರಾಮ್ ಡ್ ಪೋವೊಂದುಲ್ಲೆ. ಸಂಕಡ್ ಅಲ್ಪ ತುದೆ ಉಂಡು. ಅಲ್ಪ ಅಲ್ಪ ದೂರಡ್ ಕೊಲೋನ್ದ ಕೆಥೆಡ್ರಲ್ ತೋಜುಂಡು. ಬಾರಿ ಪೊರ್ಲು. ಅಂದ್, ಮಸ್ತ್ ಜನ ಇಡೆಗ್ ಬತ್ತಿನಕುಲು ಕೊಲೋನ್ ಕೆಥೆಡ್ರಲ್ ತೂವಂದೆ ಪೋಪುಜೆರ್. ಅಂಚ ಒಂಜಿ ಸಂಕಡ್ ಪೂರ ಮಿತ್ತುರ್ದು ಪೋಪುನ ಉಂಡು. ಅಂಚಿದ ಬರಿಟ್ ಕಾರ್ ಪೂರ. ಉಂದೆಕ್ ಡಾಯ್ಟ್ಸ್ ಪನ್ಪೆರ್ ಈ ಜಾಗೆಗ್, ಕೊಲೋನ್ ಡಾಯ್ಟ್ಸ್ ಪಂದ್. ಯಾನ್ ಉಂದು ಮೀನ್ ದೀತಿನ ಉಂದು ಟೇಬಲ್ ಉಂಡತೆ. ಅವೇನು ಎಕ್ಸ್ಟ್ರಾ ಯಾನ್ ಬೋ ಉಲಾಯಿಡ್ದು ಪಿದಾಯಿ ಬತ್ತೊಂದು ಬರ್ತದೆ ನಿಕಲೆಗ್ ತೋಜ ಮೇರ್ ಬತ್ತು ನಾನು ಎಂಕ್ ನೆನಪೇರು ಎಂಜಿನ ಮಾತ ಕಸರತ್ತು ಸ್ವಲ್ಪ ಯಾನ್ ಇಜ್ಜಾಂದಿನಾಗ ಬಂದು ಅಂಚ ಯಾನ್ ಒಂಚೂರು ಚಳಿ ಉಂಡು ತುಲೆ ಕೈ ಪೂರ ಉಂದಾಪುಂಡು ಅವೇ ಬೇನೆ ಆಪುಂಡು ಕೈ. ಅಂಚ ಯಾನ್ ಒಂಜಿ ಕೋಟು ಪಾಡ್ದು ನಿಕಲೆಗ್ ನಿಕಲ್ಡ ಪಾತೆರ್ಗ ಪಂದು. ಅಂಚ ಅವೇ ಮಾತೆರೆ ಮಾತೆರೆಗ್ಲ ಎನ್ನ ಮಲ್ಲ ನಮಸ್ಕಾರಲು, ಸೊಲ್ಮೆಲು. ಅಂಚ ಯಾನ್ ಎನಕ್ ಪ್ರೋತ್ಸಾಹ ಕೊರ್ಲಿ ಮಾತೆರೆ. ಕೆಲವೇರು ಮಾತ ಬರೆಪೇರು, ಎಡ್ಡೆ ಆಪುಂಡು ಪಾತೆರ್ನ ಪಂಡುದು. ಎನ್ನ ಒಂಜಿ ಅನ್ನ ಪನ್ಪೆ ಕುಡಲ ಪನ್ಪೆ, ಎನ್ನ ಉದ್ದೇಶ ಜೋಕುಲೆ ತುಳು ಪಾತೆರ್ಲಿ, ಅಟಿಲ್ಲ ಕಲ್ಪುಲೆ ನಿಕುಲು ಪಂಡ ಜವಣೆರ್ ಜವಣೆರ್ ಬೊಕ ಮಲ್ಲಕ ಏರ ಪಂಡೇರ್ ಅಂಕ್ ಕುಕ್ಕುದ ಚಟ್ನಿ ಜರ್ಮನಿ ಹಿಡ್ದು ಪಂದು ಮಲ್ಪೊಡ ಪಂಡುದು. ಒಂಜಿ ಸಂಗತಿ ಮಾತ್ರ, ಯಾನು ನಿರ್ಪಡು ಕುಕ್ಕುದ ಕುಕ್ಕು ಜರ್ಮನಿಡ್ ಪಾಡ್ದೆತ ಅವೇ ಮಲ್ಲ ಸಂಗತಿ. ಪಂಡ ನಾಡು ನಾಡದ್ದು ಗೊತ್ತುಂಡೆ ಊರ್ದಲೆ ಕಾಪುಣ ಇಜ್ಜಿ ಅಂಡ ಮುಲ್ಪದ ಏರ್ ಒಂಜಿ ಒಂಜಿ ನಾಲ್ ಐನು ಒಂದು ಫ್ಯಾಮಿಲಿ ಉಂಡು ಮುಲ್ಪ. ಅಕಲೆಗ್ ಖುಷಿ ಆತುಂಡು ಪಂಡ ಆಂಟಿ ಮುಲ್ಪ ತಿಕ್ಕುನತೆ ಎಂಕುಲ ಮಲ್ಪುವ ಪಂದು ಪಂಡ. ಯಾನ್ ಕೋರಿ ಕಟ್ ತುಂಡು ಮಲ್ದೆತೆ, ಐಕ್ ಕಿನ್ನಿಗೋಳಿದ ಎಂಗನ ಗುರ್ತಬೇಕು ಅಲ್ಪ ಪನ್ಪುನಿ, ಆಂಟಿ ಯಾನ್ ಕೋರಿ ಕತ್ತೆರಿಡೆ ಮಲ್ಪ ಇರ್ ಕಲ್ಪಾಯಿನ ಎಡ್ಡೆ ಅಂಡು ಪಂಡದು. ಬೊಕ್ಕೊರ್ತಿ ಕಂಬುಡದ ಕೊದ್ದೆಲ್ ಮಲ್ತದೆ ಎಂಕ್ ಫೋಟೋ ಕಡೆ ಅಂಚ ಎಂಕ್ ಖುಷಿ ಆಪುಂಡು. ಬೊಕ್ಕ ಎಲ್ಲ ಪನ್ಪೇರಿ ಇಂಚತ್ತ ಅಂಚ ಪಂದು ಅವ್ಲ ಖುಷಿ ಪಂಡ ಅವೇನು ಯಾನ್ ದೆತೊನುವೆ ಪಂಡ. ಬೊಕ್ಕ ಯಾನ್ ಪನ್ಪುನಿ ಈ ಜೋಕುಲು ಉಲ್ಲೇರತ್ತ ಎಲ್ಯ ಜೋಕುಲು, ಎಲ್ಯ ಜೋಕುಲು ತೂಪೆರಿಗೆ ಎಂಕೊಂಜಿ ಅವು ಮಸ್ತ್ ಖುಷಿ. ದಾಯೆ ಪಂಡ ಈ ಜೋಕುಲು ತುಳು ಇತ್ತೆ ಪಾ ನಮ ಯಾನ್ ಪಾತೆರೆ ತುಳು ಅದಾಗ ಅವೆನ್ ತೂಪೇರು. ಅದಾಗ ಅರ್ಥ ಇಜ್ಜಿಡ ಮಲ್ಲ ಕಳ್ಳ ಕೇನುವೆರು, ಹಾಂ ಎಂಚಿನವು ಪಂದು. ಅದಾಗ ಇಲ್ಲದಕ್ಲೆಗ್ಲ ತುಳು ಪಾತೆರುಡೆ ಆಪುಂಡು. ಎನ್ನ ಎನ್ನ ಉದ್ದೇಶ ಅವ್ವೆ. ಬೊಕ್ಕ ಯಾನ್ ಎನ್ನುದೆ ಜೋಕ್ಲೆಗುಂಡತ ಈ ಪಂಚತಂತ್ರದ ಕತೆ ಉಂಡತ, ಪಂಚತಂತ್ರದ ಕತೆ ಯಾನ್ ಪ್ರತಿ ಐತಾರ ಯಾನ್ ಜೋಕ್ಲೆಗ್ ಅವೇನೊಂಜಿ ವಿಡಿಯೋ ಮಲ್ಪುವೆ. ಯಾನ್ ಪ್ರತಿ ಪಂಡ ಐತಾರದಾನಿ ಪಾಡುವೆ ಯಾನ್. ತುಂಬು ಮಲ್ಪರ್ಲೆ ಅವು ಪುರ್ಸೊದ ಅವಡತ ಎಂಕ್. ಅಂಚ ಯಾನ್ ಅವೇನು ತುಳುಟು ಪನ್ಪೆ ಜೋಕ್ಲೆಗ್. ಬಲೆ ಜೋಕ್ಲೆ, ನಿಕುಲ್ಲ ತೂಲೆ, ಕೇನ್ಲೆ, ತುಳು ಪಾತೆರ್ಲೆ. ನಿಕಲ್ನ ಭಾನುಮತಿ ಶೆಟ್ಟಿ. ಇನಿ ಈ ಮೀನ್ದ ವಿಷಯಡ್ ಇಯಾವ ಬಂದು ಅಂಚ ಪಂಡ ಯಾರು ವಿಡಿಯೋಲ ಪಾಡ್ದು ಇನಿ ಅವೇ ಐತಾರ್ದಾನಿ ಯಾನ್ ಜೋಕ್ಲೆಗ್ ಪಂಚತಂತ್ರದ ಕತೆ ಪನ್ಪೆ ತುಳುಟು. ಬೊಕ ಪನ್ಲೆ ಜೋಕ್ಲೆ ಎಂಚಿನ ಪಂಡೇರು ಜೋಕುಲ್ಲ ಇತ್ತೆ ಬರೆಪೇರತ್ತ, ಅಂಚ ಬರೆಲೆ ಜೋಕ್ಲೆ. ನಿಕುಲ್ಲ ಎಂಕ್ ಅಜ್ಜಿಗ್ ಅಜ್ಜಿನ ತುಳುಟು ಪಂಚತಂತ್ರದ ಕತೆ ಒಂದು ಹಾಂ ಹಾಂ ಮಾತೆರೆಗ್ಲ ನಮಸ್ಕಾರ. ಯಾವು ನನ್ನ ನಿಕಲೆಗ್ ಹೆಚ್ಚ ಬೋರ್ ಮಲ್ಪುಜಿ, ಬೇಜಾರು ಮಲ್ಪುಜಿ. ಬಾನುನು ಏತ ತೂಪುನಿ ಪಂಡದು. ಅಂಚ ತುಲೆ ಎಲ್ಲ ಪೂ ಬಾರಿ ಪೊರ್ಲಾತುಂಡು ಅಂದ್. ಉಂದು ಐಟ್ ಒಂಜಿ ತುಲೆ ಒಂಜಿ ಉಂಡು. ಹಾಂ ಉಂದು ಬೇ ಬೊಕ್ಕೊಂಜಿ ಕಲರ್ದ. ಹಾಂ ನಾವು ಎಡ್ಡೆಡ್ ಐಟ ಉಂದು ಕುಡೋರ ಪೂರ ಬತ್ತಿನ ಅಂಡ ಒಂಚೂರು ದೊಂಬು ಬತ್ತುಂಡ ಪೂರ ಕೂಡ ಆಪುಂಡು. ಅಂದ್ ಅವು.